ಕಾಮಿಡಿ ಮಾತಾಡುವವರೆಗಳ ನಮಸ್ಕಾರ ಮಾತಾಡಲ್ಲ ಇಲ್ಲಡು ಉಪನಂಚಿನ ಟಿವಿನ ಆನ್ ಮಾಡ್ತಿದ್ದು ಆಯ್ತು ನಮ್ಮ ಟಿವಿ ಇದು ನಮ್ಮ ಟಿವಿದ ಎದುರು ಕುಲ್ಲು ನಂಚಿನ ಪೊರ್ತು ದಾಕ್ ಬಂಡ ಶುರುವ ಒಂದು ಖೈನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಎಸಲಿ ಮೂಜಿ ಖಂಡಿತವಾದ್ಲ ಈ ಒಂದು ವೇದಿಕೆ ನಿಕ್ಲಿ ಅಂತ ತಿಳಿಪಾರ ರೆಡಿ ಆತನು ನನ್ನ ಚೂರು ಬರ್ತುಡಿ ಒಂದು ವೇದಿಕೆದ ಮಿತ್ತು ಕಲಾವಿದರು ಬರ್ಪೇರು ಅಗಲ್ ಬತ್ತದ ನಿಕ್ಲೇನು ತಿಳಿಪಾವೇರು ಅಣ್ಣ ಈಗ ತುಂಬು ಈ ಒಂಜಿ ಕೂಟನ ಉಂಡು ಮಲ್ತಿನ ಅಂಚಿನ ರಡ್ಡೆ ತುಳುನಾಡದ ರತ್ನೋಲ್ ಬತ್ತದು ಈ ಒಂಜಿ ಕಾರ್ಯಕ್ರಮನ ಸ್ಟಾರ್ಟ್ ಮಲ್ಪಡೋ ಬೆದೇರ್ಲಾತ್ ಈ ಒಂಜಿ ಕೂಟನ ಉಂಡು ಮಲ್ತಿನ ಅಂಚಿನ ನಮ್ಮ ಮೋಕೆದ ವಿಜಯನಾಥ ವಿಠಲ್ ಶೆಟ್ಟಿ ಜೋರಾನ ತಾಟಿಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ವಿಜಯನಾಥ ವಿಠಲ್ ಶೆಟ್ಟಿ ಅಂಚನೆ ನಮ್ಮ ಟಿವಿದ ಗುರುಕಾರ ನಂಜಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರಲ್ಲ ನಮ್ಮೊಟ್ಟುಗುಲೇರು ಜೋರಾಯಿನ ತಾಟಿಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಅಂಜನೆ ಒಂದು ಕಾರ್ಯಕ್ರಮ ಇತ್ತು ಬೊಲ್ಲ ಗಂಟೆ ಮೂರ್ದು ಬರೋದು ನಾಡ ಈಗ ಕಾರಣೀಭೂತರು ಸುಮಾರು ಜನ ಉಳ್ಳೇರು ಸುರುಕಾದ ಖೈನ್ ಪ್ರಾಪರ್ಟೀಸ್ ಸಿಟಡೆಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣಾ ಮಸಾಲಾ ಅಂಡ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮಾತಾರೆಗ್ಲ ಸೊಲ್ಮೆ ಜಂದ ಒಂದಿಲ್ಲ ಅಂಜನೆ ನಮ್ಮ ಬದುಕಡು ಪ್ರತಿಯೊಂದು ವಿಚಾರಡ್ಲ ಕುಸಾಲುಂಡಿಗೆ ತಮಾಷೆ ಉಂಡಿಗೆ ಇತ್ತ ಕೆಂಚನ ಕೆರೆದು ಒಂಜಿ ತಂಡ ಬರೋದುಂಡು ಕೆಂಚನ ಕೆರೆ ಕುಸಾಲ್ ಪನ್ಪುನಂಚಿನ ತಂಡ ಅಕಲಿ ಒಯ್ತ ಬಗ್ಗೆ ಕುಸಾಲ್ ಮಲ್ತೊಂದುಲ್ಲೇರು ಪಂಡನ ದಾಂಡ ಮದಿಮೆ ಆಯ್ನ ಅಂಚಿನ ಕಣ್ಣನಿ ಬೊಡೆದಿನ ಸುರೂತ ರಾತ್ರಿದ ಬಗ್ಗೆ ಒಂಜಿ ಕುಸಾಲನ ಪತೊಂದು ಬರೋದಿಲ್ಲೇರು ವಾ ನಮನೆ ಉಪ್ಪು ವಾ ನಮನೆ ತಿಳಿಪಾವೇರು ಹೆಂಗಂತ ಇದ್ದ ದಾಲ ಐಡಿಯಾ ಇಜ್ಜಿ ಆ ಪ್ರಶ್ನೆಗೆ ಉತ್ತರ ಬೋಡು ನಾನು ನಿಕ್ಲಿ ತೂವೊಂದು ಪೊಡು ಖೈನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ಕೆಂಚನ ಕೆರೆ ಕುಸಾಲ್ ಇಂಕವ್ಯಾ ಎಂಚಿನ ಮಾರ ಕಾಣೆ ಮದ್ಮದೋಲು ಕಾಂಡೆ ಸುರುಮಲ್ದ ಮದಿಮದ ಮಂಟಪದೋಲು ಕ್ಯಾಂ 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 ಮುಂತಾವ್ ಎಂಜಿನ ಸಕ್ಸೋಬೋನು ಉಂದಿತ್ತೆ ಮದಿಮದ ಮಂಟಪ ಡೆಕೋರೇಷನ್ ಹತ್ತು ಮಾರ ಉಂದಿತ್ತೆ ಫಸ್ಟ್ ನೈಟ್ದ ಮಂಚ ಡೆಕೋರೇಷನ್ ಏತು ಸೋಕದ ಮಂಚ ಉಂಡು ಗೊತ್ತಂಡ ಚೇಂಜ್ ಮಾಡ್ಕೊಡು ಬೇಲೆ ಪೂರ ಕಂಪ್ಲೀಟ್ ಬಂದಾನು ಫುಲ್ ಫ್ರೀ ಡಿಜೆ ಪಾಡಿ నీకు సయ ఉండొచ్చా ఫస్ట్ నైట్ ఏర్నా ಫಸ್ಟ್ ನೈಟ್ ನಿನ್ನ ఒక మూతి కాస్త లాకి జతం అయితే మీకు దాని పాపాను అందయా ಮಂಚ ಕಾಲಿತ್ತುಂಡು ಓ ಜಪ್ಪರ ಮನಸ್ಸಾನು మంచ కాలితే నువ్వు చెప్పు నేను బట్ అందయా ಗಣೇಶ ನೆಲ್ಲ ವೈಪು ಮಾರ ಪುರಿ ಪುರ ಮುಂಕುದಿಲ್ಲ ಎಂಜಿನೆ ಎಂಜಿನೆ ಬರಿ ನಿಕ್ಕು ಏತು ಬೇಲೆ ಗೊತ್ತುನ ನಿಕ್ಕು ಅಂದೆ ಖಾಲಿ ಮಂಚ ಡೆಕೋರೇಷನ್ ಒಬ್ಬರೆ ಮಾತ್ರ ನಿಕ್ಕು ಕಾಂಟ್ಯಾಕ್ಟ್ ಬೊಕ ನಿನ್ನ ಮಂಚಲ ನಿನ್ನಲಿ ಗೊತ್ತುಂಡೆ ಎಂಗೆ ಎಲ್ಲ ಕಾಣೆ ಮುಟ್ಟ ಬಾಡಿಗೆ ಸಂಜೆ ಅಂದ ಅಂದ ಅಂದೆ ಐಟಿ ಮಿನಿ ಜೆತ್ತಡ ಮಿನಿ ಜಾಗ್ರತೆ ಜಪ್ಪರ ಯಾನ್ಲ ಎನ್ನ ಬೊಡಿದಿಲ್ಲ ಓ ಮೂಜಿ ಕಾಸ ನಾಳೆ ಗಣೇಶ ಫಸ್ಟ್ ನೈಟ್ಗೆ ಬೆಲಕಾಯಿ ಪತಂಬ ಇದಾನ ಮಾರ ಫ್ರೂಟ್ಸು ಓ ಜಾಕ್ ಬರ್ಬಿಳು ಕೊಡ್ತೀನಿ ಜಾಕ್ ಫ್ರೂಟ್ಸ್ ಓ ಜಾಕ್ ಫ್ರೂಟ್ಸ್ ಜಾಕಿ ಬಿಡ್ಸು ಆ ಜಾಕಿ ಬಿಡ್ಸು ತಿನ್ನಾಗ ಒಂಜಿ ವರ್ಷ ಸಾವು ಗಣೇಶನ ಆಯ್ತಾ ಪಚ್ಚಿರಿ ಜತ್ತು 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 ಅವಳ ಒಂಜಿ ಎಲ್ಲೇ ಕಮ್ಮನ ಈತ ಮಲ್ಲ ಪತಂಬ ಗಣೇಶನ ಎಂಜಿನ? ಫ್ರೂಟ್ಸ್ ಅಂತ ಡಿಫರೆಂಟ್ ಬೋರ್ಡ್ ಬಂತಾರೆ ಓ ಅಂಚನ್ ಮಲ್ಲ ಗುಜ್ಜೆ ಕಂದಿನಿ ನಾ ಪನ್ನಗ ರಾತ್ರಿ ಪುಲ್ಯ ಮುಟ್ಟ ಕಂಡಾಬಟ್ಟೆ ಪುಡ್ಸೋತುಂಡು ಈಗ ಪಚ್ಚಿರಿ ಜಪ್ಪುನು ಬಿಡದಿ ಕರ್ತೀನಿ ಬಿಡದಿ ಪಚ್ಚಿರಿ ಜಪ್ಪುನು ಈರೇ ಕೊಡ್ತೀನಿ ಫುಲ್ ಟೈಮ್ ಪಾಸ್ ఒక ఫస్ట్ నైట్ యాప ఫస్ట్ నైట్ ಒಂಜಿ ತಿಂಗಳು ಬಕ್ಕನ ನಿಕ್ಕೆ ಸಯಂಡ್ ಅಜ್ಜ ಮಾರಾಯ ಇಂಚಿನ ನಿನ್ನ ಅವಸ್ಥೆ ಇಂಚಿನ ಮಾರ ನಿಕ್ಕಿ ಯಾವನೊಂಜಿ ಕಾಂಟ್ಯಾಕ್ಟ್ ಕೊಡ್ತೇನೆ ನಿಕ್ಕಿನ ಪೂರ ಕಂತು ಮಾಡ್ತೀನಿ ಮಾರ ನಿಕ್ಕು ಸಯ ಉಂದಿ ಎಂಜಿನ ಎನ್ನ ಮಂಚನಾತ್ ಚಟ್ಟನ ಊದುಬತ್ತಿ ಹೊತ್ತಾದ ಇತ್ತ ಪುನತ ಕಟ್ಟದಾಯ ಊದುಬತ್ತಿ ಹೊತ್ತಾದಯ ಗಣೇಶನ ಎಂಜಿನ ಅವು ಸುಗಂಧ ಪರಿಮಳ ಓ ಸುಗಂಧ ಪರಿಮಳ ಸುಗಂಧ ಪರಿಮಳ ಏರ್ಲ ಮೀನು ಉಲಾಯ್ ಬತ್ತು ತುಯರಿಂದ ಮೂಲು ಪುನಃ ಜೈದಿನಿ ಎನ್ನ ಚಟ್ಟನ ನಂದ ಎನ್ನ ಚಟ್ಟನ ಅಂಚತ್ತು ಗಣೇಶನ ಪಕ್ಕ? ನನ್ನ ಕಂಡಾಬಟ್ಟೆ ಬೆಗರು ನಿಗಲಿ ಅವು ಬೆಗರ್ದ ವಾಸನೆಲ್ಲ ಗೊತ್ತಾಪುಜಿನಿ ಅಂಚ ಐದು ಇದು ಬರ್ತಿ ಅವು ಮತ್ತ ನಿಕ್ಕೆ ಎಡ್ಡೆನೆ ಗೊತ್ತುಂಡು ಪುಲ್ಯ ಮುಟ್ಟ ದೇಗಾರನು ನತ ದೇವರೇ ಮಾರ ಯಾನು ಎನ್ನು ಮಾರ ಆ ಗುಜ್ಜಾಂಡಲ ತಿನ್ನೋಲಿ ಐಟಿ ತಿನ್ನ ಮಾಯನನ್ನು ದಾದ ಮಲ್ಪುಡು ಇಡೀ ಮೇಯ್ಕೈಟ್ ಪುಲ್ಯ ಮುಟ್ಟ ಮಾಯನ ನಂದಿನಿ ಗಣೇಶನ ಮಂಡಿ ವೆಚ್ಚ ಮಲ್ಪುಡ್ಚಿ ದಾನೆ? ಮಾಯನೆಗೆ ಪರಣ ಮಾಡ ಮರ್ದು ಕಂದೆ ಎಂಜಿನ? ಅಲ್ಲೇ ಉಂತುಲೆಗೆ
ಒಂದು ಮಲ್ಟಿಪರ್ಪಸ್ ಎಂಚಿನ? ಗುಜ್ಜ ತಿಂದ ಮಾಯನಳ ಒಚ್ಚೊಲಿ ఒక ರಾತ್ರಿ ಕರೆಂಟ್ ಬಂದ ಚುಮಿಲ್ಲ ಬತ್ತಾವ ಎಂಚಿನ ಮಲ್ಟಿಪರ್ಪಸ್ ಕುಡಂಜಿ ಐಟ ಅಪ್ಪನ ಬಾರ್ಲಾಯ್ಕದ ಐಡಿಯಾ ಈ ವಲ್ಲ ಸೈತನ್ನ ಅಂಡ ಪಕ್ಕ ಮಿನಿ ಪುನ ಮಿನಿ ಪೊತ್ತು ಜಿಂದ ಅಂಡ ಕಾಟಾಡಿ ಈ ಚುಮ್ನೆಲ್ಲೇನು ಮೈತಿ ನಾನು ಬಗ್ಗ ಬೊತ್ತು ಅಡೆ ಭಸ್ಮಾದ ಪಾಪಾಯಿ ಎಂಜಿನ ಇನಿ ಆಯ್ದ ಪೂಜೆನ ತಾರಾಯಿ ಮತ್ತಂಬೈತ ಮಾರಾಯ ಎಂಚಿ ನಮ್ಮೆ ಓ ತಾರಾಯಿ ಎಂಜಿನ ಕಂದಿನ ಮಾರಾಯ ತಾರೇ ಬೋಡು ಏನಕ್ಕೆ ಗಣೇಶ ನೀರು ಸಂಗತಿ ಗೊತ್ತು ದಾದ. ಇತ್ತೊಬ್ಬರ ಹೊಸಾಪುರ ರಸ್ತೆ ಬರೋ ಉದ್ಘಾಟನೆ ಮಲ್ಪು ನಿಂಚ ರಾಜಕಾರಣಿಗಳು ಎಂಚ ಹೊಸ ರಸ್ತೆನೆ ತಾರಾಯಿ ನೆಲಕ್ಕೆ ರಸ್ತೆ ಉದ್ಘಾಟನೆ ಮಲ್ಪುನು ಅಂದ ಅಂಚಲ್ಲ ಅಂಚ ಈ ನೀರಿನ ಸತ್ತು ನೈಟ್ ಹಾ. ಸುರುತ್ತ ಫಸ್ಟ್ ನೈಟ್ ಅತೆ ತಾರಾಯಿ ದರ್ಪುನು ಫಸ್ಟ್ ನೈಟ್ ಶುರು ಮಲ್ಪುನು ಇತ್ತೆ ಅಕುಲ್ ಮತ್ತ ದರ್ಪು ರಂದ್ ಯಾನು ವೈಕ ದರ್ಪುನು ಅನ್ನ ಆಯ್ತು ರಡ್ಡಿ ತಾರೆ ಉಂಡು ಒಂಜಿ ಮಂಚೋ ದರ್ಪುನು ಮಂಚ ಹಾ. ಬಕ್ಕೊಂಜಿ ನಿನ್ನ ಮಂಡೆ ದರ್ಪು ಅವಲ ಫ್ರುಟ್ಸ್ ದೊಟ್ಟೆ ಬರ್ಪುನು ಎಂಜಿನ ಒಳ್ಳೆ ಮಟ್ಟ ಅವಲ ಎತ್ತಿ ತಿನ್ನೋಲಿ ತಾರೆ ನಿಕ್ಕು ಸ್ವಯಜ್ಜ ಮಾರಾಯ ಇಜ್ಜಂದಿನ ಮತ್ತೆ ಕಂತು ಪಾಡ್ದ ಮಾರಾಯ ಹೋದ್ ಬಂದು ಎನ್ನ ಅಪ್ಪ ಐತಲ್ಲ ಮಾಡ್ತೀನಿ ಒಂಜಿ ನಿಕ್ಕೊಂಜಿ ಕಾಂಟ್ಯಾಕ್ಟ್ ಕೊಡ್ತೀರಿ ಮದುಮೇರ್ದ ರಾತ್ರಿ ಮುಟ್ಟಲ್ಲ ಕಾಂಟ್ಯಾಕ್ಟ್ ಪೂರ ನಿಕ್ಕಿ ಈ ಒಂಜೆ ಕೊಂಜಾರೆ ಮಲ್ತು ಪಾಡ್ದ ಮಾರ ಗಣೇಶನ್ನ ಓ. ಇದು ತಡಾಪು ಜೊತ ಹೆಂಗ್ ಎಲೆಕ್ಟ್ರಿಷಿಯನ್ ಬಂದು ಚೂರು ತಡಾಪುಂಡು ಎಂಜಿನಕ್ಕೆ ಲೇಪಣ್ಣ 4 ಕಂಬಗೂ 4 ಟ್ಯೂಬ್ ಲೈಟ್ ಕಟ್ರೆ ಉಂಡು ಎಂಜಿನ ಅದು ಮಟ್ಟ ಒಂದು ತೊಲಿಯ ಎಂಜಿನ 4 ಕಂಬಗೂ 4 ಟ್ಯೂಬ್ ಲೈಟ್ ಎಂಜಿನ ಸೈಕಲ್ ಬ್ಲಾನ್ ಸಬೂನು ಫಸ್ಟ್ ನೈಟ್ ಗೌಜ ಅವಡು ಅತ್ತು ಮಾರ ಎನ್ನು ಗೋರಿ ಕಟ್ಟದಿಲ್ಲಕ್ಕ ಕುಕ್ಕುತಪ್ಪು ಕಟ್ಟದೆ ಮಾರ ಮಾತ್ರ ಎಂಚಿನ ಕುಕ್ಕುತಪ್ಪದ ಕಟ್ಟದಿನ್ ಮಾರಾಯ ಅವು ಕತೆ ಜಿಡ ಗೀದುರ್ ನತಿ ದಾ ನನ್ನ ಮುಲು ಕಿರಿಟಿರಿಟಿರಿ ಮಲ್ಪರದಲ್ಲಿ ಎನ್ನ ಇನಿ ಸುರುತ್ತ ರಾತ್ರೆ ಒಂದು ಕಡೆತ್ತ ರಾತ್ರಿ ಅತ್ತು ಆಲೋಚನೆ ಮಲ್ಪು ನಿನ್ನ ಕಾಂಡೆ ನನಗೆ ಪೇಮೆಂಟ್ ಕೊರ್ಪುನು ನಿನ್ನ ಮಂಚ ಏನ ಮತ್ತ ಕಂದ ಅವೇನ್ ಪತಂಪು 1,500 ರೂಪಾಯಿ ಕಾಂಟ್ರಾಕ್ಟ್ ಅಸನ್ ಮಂಚ ಬಾಡಿಗೆ ತಂದು 2 ನೋಡ್ಚು ಮಾತ್ರ ಮಂಚ ಬಾಡಿಗೆ ತಂದು ಬಂದ್ರೆ ಅಲ್ಲಿ ಯಾನ್ ಬಿಡಿದಿಡ ಮಲಮಲ್ಲ ಬಿಡುತ್ತೆ ನಾ ಅಪ್ಪೆಲ್ಲ ಬಿಡ್ತು ಮಲಮಲ್ಲ ಎಂಗಲೆಗೆ ಅವುಂಡು ಎನ್ನ ಸುರುತ್ತ ರಾತ್ರಿ ಅಯ್ಯೋ ಎನ್ನ ಸುರುತ್ತ ರಾತ್ರಿ ರಾಣಿ ಏನ್ ಚೊಲ್ಲ ದಾದ ಮಲ್ತಂದಿಲ್ಲಲ್ಲ ಗಂಗೆ ಬಾರೆ ತುಂಗೆ ಬಾರೆ ಬಾರೆ ನೀರೇ ದಾತೀರೇ ಹೇ ನಿನ್ನ ಹತ್ಬೇಕಲ್ಲ ಅಜತ್ ನಮ್ಗೆ ಓ ದೇವರೇ ಒಡೆದಿ ರಪ್ಪೆಂದ ಅಂದಜ ಜನಕ್ಕೆ ಅತಿ ಈರೆಗೆ ಸ್ವಯಂಡಜ್ಜ ಮಾರೆ ತಾನವೆ ಎನ್ನ ಫಸ್ಟ್ ನೈಟ್ ಈರೆಂಚಿನೆಗೆ ಬೈದಿನಿ ಎಂಚಿನೆಗೆ ಬೈದಿನಿ ಎನ್ನ ಬಡದಿನ ಕಡೆ ಬರ್ಲೆ ನಮ್ಮ- ಅಪ್ಪೆ ಅಪ್ಪೆ ಹಾರವಾಯ್ದಿನಿ ಎಂಜಿನೆಗೆ ಎಂಕ್ಲೊಂದು ಜವಾಬ್ದಾರಿ ಉಂಡುಮೆ ನಿನ್ನ ಬಿಡದೆ ಅನ್ನದಾನೆ ಎನ್ನ ಮರ್ಮಲತ್ತ ಇಲ್ಲ ಈ ಸುರುಕ್ ಈ ನೀರು ಬರ್ತದೆ ಏನಿದೆ ಸುರುಕ್ ಈ ನೀರು ಬರ್ತದೆ ನೀರು ಎಂಜಿನೆಕ್ಕೆ ಫಸ್ಟ್ ನೈಟ್ ಅನಾಗ ಬೋರ್ಡ್ ಅಪ್ರ ಹುಳ್ಳಿ ಮುಟ್ಟ ಅಮ್ಮ ಓ ಎಂಗ್ ಮಾಜಾವು ಮಾಜ ಮಾಸ ಅವು ಎಲ್ಲ ತಮ್ಮನದ ನಿಂಬೆ ಎಂಜಿನೆ ಮಾಸತ್ತ ಮಾಸತ್ತಿ ಬಗ ಮಾಜ ಮಾಜ ಅಪ್ಪಂಡ ಈ ಚಂಡ್ರಲ್ಲಿ ಮಾಡ್ತೂನು ಹುಕ್ಕುಡ ದಾ ಪತ್ತೋ ನೀರು ಪತ್ತೋ ಅವ ಎಂಜಿನೆಗೆ ಒಂದು ಪುಲಿಯಕೊಳಗೆ ಮಂಡೆ ಮೈ ಬಾರ ಹುಳ್ಳಿ ಮುಟ್ಟ ಬೋರ್ಡು ಫಸ್ಟ್ ನೈಟ್ ಅತ್ತಂಬೆ ಆಣಿ ನಿನ್ನ ಅಮ್ಮೆ ಲಂಚೇನೆ ಎಂಜಿನ ಹುಯ್ತೆ ಬೋರ್ಟುನತ್ತ ಆಣಿ ನಿನ್ನ ಅಮ್ಮೆ ಲಂಚೇನೆ ದಾದ. ಫಸ್ಟ್ ನೈಟ್ ಅನಾಗ ಕೆಲವು ವಿಧಾನ ಓ ದೇವರೇ ಹೌದಾದ ಎರಡು ಬಂತೀನಿ ಬುಡ್ಸ್ಕಂದ್ರೆ ಆ ಗುಜ್ಜಿ ತಗೊಂಡು ಬೈತೀನಿ ಏರ್ಮೆ ಈರು ಕಾಂಟ್ಯಾಕ್ಟ್ ಕೊಡ್ತಾರ ತಸೆ ಕರಾಗಿ ಏನ ಕಾಂಟ್ರಾಕ್ಟ್ ಕೊಡ್ತೀನಿ ಫಸ್ಟ್ ನೈಟ್ ದತ್ತ ಪತ್ತಿರ್ಬಾರ್ದು ನಾನು ಅತ್ತಿ ಆಡ ರಡ್ಡಿಗೆಲ್ಲ ಉಪ್ಪು ಗಂಡ್ರೆಲ್ಲ ಬಂತು ಎಂಜಿನೆಗೆ ಪತ್ತಿರ್ಬಾರ್ದು ಹುಳ್ಳಿ ಮುಟ್ಟ ಕುಳ್ದೊಳ್ಳಿ ಅಂತ ಮಾಯನ ತೆತ್ತು ಎಂಜಿನ ಇರ್ಲವೇ ಮಾಯನಗೆ ಪುನೆಟ್ಟೆ ಉಳ್ಳಾರು ಯಾಪ ಎನ್ನ ಫಸ್ಟ್ ನೈಟ್ ಬಗ್ಗೆ ಯಾಪ ಇದ್ದೇನೆ ಗಂಟೆ ಭತ್ತಾನೆ ಕರೀನ್ ಮಾರ್ರೆ ಫಸ್ಟ್ ನೈಟ್ ಬಂದ ನನ್ನ ಹೊರ್ತು ಕಮ್ಮಿನ್ ದುಂಬು ಮಾತ ಪುರುಷ ಮಾತ ಇತ್ತಂದ ದುಂಬು ಮಾತ ಖಾಲಿ ಬೀಡ ಸ್ವೀಟ್ ಬೀಡವೇ ದುಮ್ಮು ಫಸ್ಟ್ ನೈಟ್ ಸ್ವೀಟ್ ಬೀಡ ಆಯ್ತು ನಿನ್ನ ಅಮ್ಮ ಗೊಂಜುಂಡತ್ತ ದರ್ಜ ಬೀಡವೇ ಓ ದರ್ಜ ಜರ್ದ ಜರ್ದ ಅವು ತಾಕತ್ತಿಗೆ ಬೋರ್ಡ್ ಹಾಕೊಂಡು ತಾಕತ್ ಅಂದ ಓ ಅಮ್ಮ ಏನ್ ಕೊಂಜಿ ಜರ್ದವ ತಾಲೆ ಪೋ ನಿನ್ನ ಬಡದ್ರಿ ಬಾಡಿ ಎಂಡ ಬಂತೆ ಅವು ಜರ್ದ ಬೋರ್ಡ್ ಹಾಕೊಂಡು ತಾಕತ್ತಗ ಅವು ಬಡದಿರ ಬನ್ ಓಲಲು ಏರು ಎನ್ನ ಬಡೇದಿ ಓಲಲು ಬಡಜಿ ಓ ದೇವರೇ ದಾದೆ ಬಡದ್ಯಾ ಹಾ. ಇತ್ತೆ ಉಲ ಏಕಡೆ ಫುಲ್ ಮದ್ಮೇಲೆ ಮೇಕಪ್ ಆತಜ ಅಂದೆ. ಅವೇನ್ ಫುಲ್ ಡಿಲೀಟ್ ಮಾಡ್ತ ಡಿಲೀಟ್ ಮಾಡ್ತದ ಇತ್ತೆ 4 ಜನ ಇದ್ದಲ್ಲಿ ಓವೆನ್ ಡಿಲೀಟ್ ಮಾಡ್ತೀನಿ ಮೇಕಪ್ ಹಾ ಫುಲ್ ಆಯ್ತಾ ಅದಿತ್ತನತ ಇತ್ತೆ ಕೂಡ 4 ಜನ ಇದ್ದಲ್ಲಿ ಸಕಿಲ ಸರಿತಾ ವಾರಿಜ ಪೂರ ಜನ ಬರ್ತದೆ ಕೂಡ ಎಡಿಟ್ ಮಾಡ್ತಂದಿಲ್ಲ ಅವು ಸಕಿಲ ದಯವಾಯ್ತೀನಿ ಕೂಡ ಸಕಿಲ ಬಂಡ ಕೇರಳ ಸಕಿಲ ಹತ್ತವೆ ಅಮ್ಮ ಇಲ್ಲ ಬರತ್ತ ಇಲ್ಲ ಬರೀತಾ ಅಂದೆ. ತೇಜ ಮಕ್ಕನ ಮಗಲ್ ಅನ್ನಂದು ಜಾಗ್ರತೆ ನಾನು ವಾ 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 ನಂಬೆ
ಅಯ್ಯಮ್ಮೆ ಏರು ಅಲ್ಲ ಅವಲೇರ್ಮೆ ಏರಿ ಅವ್ರು ತೋಚಿದ ಕಣ್ಣು ಬಿಡೋದ ನಿನ್ನ ಅವ್ಲೇರು ಓ ದೇವರ ನೀ ಫಸ್ಟ್ ನೈಟ್ ಅನ್ನಕ್ಕೆ ನಿನ್ನ ಆಮೇಲೆ ಎಲ್ಲ ಇರುವೆ ಇರ್ತೀನಿ ನೀವು ರೆಡ್ ಜನ ಏರಿ ಉಳ್ಳೆಂಬೆ ಉಳ್ಕೊಳ್ಳೆ ಈ 10 ಜನ ಮಾರಾಯ ಯಾನ್ ತೂತುಜಿ ಯಾನ್ ತೂತಿನದಿ ಕಾಲಾದಿ ಜೊತೆ ನೀನು ಯಾನ್ ತೂತು ಜಪ್ಪ ಎಂಜಿನ ಓ ಎನ್ನ ಅಪ್ಪ ಮಾರಾಯ ಅಪ್ಪೆ ಬೈದಿನ ಬಕ್ಕ. ಯಾನೇನು ಬಡಿದಿ ಬೈದಿನ ತೂತುಜಿ ಬನ್ನಿ ದೇವರೇ ಬೊಡೆದಿ ನಿನ್ನ ಬೈದಿಂದ ಏಸಿಗತ್ತು ಬೇ ಮೂಜಿ ಕಾಸ್ತೆ ಮಂಚದಲ್ಲಿ ಇರ್ಬೋದು ನಮ್ಮೆ ಏನು ಹೇಳ್ತೋತೀನಿ ಒಳ್ಳೆ ಯಾನ್ ಕೈ ತೊಂದಿತ್ತೀನಿ ಏನಿನ ಕೈ ತೊಂದಿತ್ತೀನಿ ಮಂಚದಲ್ಲಿ ನಮ್ಮೆ ಎಂಜ ತೊಂದಿನಿ ಕೈ ತೊಂದಿತ್ತೀನಿ ಕೈ ತುಂದಿತ್ತೀನಿ ಹೋ ಹೋ ಕೈ ಕೈಬು ನಿನ್ನ ಬಡದಿರ ಪಣ್ಣು ಕಾದಂದು ಎಲ್ಲ ಸತ್ಯನ ಬುರ್ರೆ ಪೂಜೆ ಬರ್ರೆ ಬರ್ರ ಮಾತುಮೇದಲೆ ಕೊಡು ಸತ್ಯನಾರಾಯಣ ಪೂಜೆ ಪೂಜೆಗೆ ನಾನು ಈರಂಗಿ ಎಂಚಿನಿ ಓ ಎಂಜಿನೇನು ಕೈಪುನ್ ಮಾರಾಯ ಯಾನ್ ನಿಕಲ ಜೀವಪುರ ಮನಮಲ್ಲತೆ ಅಂದೆ? ನಾನು ಈ ರಂಚಿ ಈರು ಬಡಿದ ಅಂಚಿ ಪುರ ಗುರ್ಚಿಂದು ಬೋಲ್ಟ್ ಕೊಡೋರ ಕೈ ತೊಂತಿ ಬೋಲ್ಟ್ ಬೋಲ್ಟ್ ಕೈ ತೊಂತಿ ಅಣ್ಣ ನನ್ನ ಯಾನ್ ಕೈಪು ನನ್ನ ಈ ಕೈಪಿನ್ ಬಿಡ್ತಿ ಯಾನ್ ಕೈಪು ಆಯನ್ ದುಮ್ಮು ಕಡಪಡುಂಬೆ ಏ ವಾಪೆ ಹೋ ಆನ್ ಯಾನ್ ಕಡಪುರ್ವೆ ಸುರುಕು ಎನ್ನ ಮಿಲನನ್ ಕಡಪುರ್ಲಿ ಈಗ ಅಂತಂಬೆ ಗಟ್ಟಿ. ಮಿಲ ನಾನು ನಾನು ಕಡಪುಡೆ ಈ ಧೈರ್ಯ ಆಯ್ತು ನೋಡೋ ಎಂಚ? ಶುರುವಾತ ಅವ ಅವೇ. ಅವು ಬೇಗ ಕಡಪುಡೆ. ಕಡಪುಡೆ ಅವ, ಅವ. ಓಲ್ಲದೆ ಸಕಿಲ ಅಲ್ಲಿ ಕಡಪುಡೆ ಅಂದ ನನ್ನ ಗಡಿ ಗಡಿ ಬರ್ತದೆ ಉಪದ್ರ ರೇಟ ಜಾಗ್ರತೆ ಎಂಕಲ್ ಒಂಜಿಲ್ಲಿ ಬಾಡಿಗೆ ಒಂಜಿಲ್ಲ ಈಗ ಬಾಕಿಲ್ಲ ಲಜ್ಜಿ ಕರ್ಮ ಲಜ್ಜಿ ನನಗೆ ಎಂಚ ನಂಬೆ ಓ ನನ್ನ ಮೀನಿ ಮೂಲ್ ಬತ್ತದ ಉಪದ್ರ ಮಲ್ತರ ಜಾಗ್ರತೆ ಕೈಪುನು ಎಂಜಿನ ಕೈಪುನು ಕೆಪ್ತಂಡೆ ಕೊಂಜ ಬೇಡಿದಿವೆ ಇದೇ ಕೈ ಪೋರ ಓ. ನಾನು ಇದೇ ಕೈ ಪೋರ ಅವು ಯಾನ್ ಎಂಚ ದಾದ ಕೈ ಪೋರ ದೇವರೇ ಗೊತ್ತು ಕೈಪು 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 ಒಂದು ಎರೆಗು ಪೇರೆರೆಗು ಇರೇಗು ಎಂಕ್ ಆ ಎಂಕಿನ ಅತ್ತು ನಿಕ್ಕಲೊಂಡ ಇರೇಗರ್ಧ ಹೆಂಗರ್ಧ ಸುರುತ್ತ ರಾತ್ರಿದ ಒಂಜಿ ಒಂಜಿ ಆಯ್ತ ಅರ್ಥ ತುಲಿ ಪೇರ್ ಕೊರದು ಯಾನರ್ಥ ಆನರ್ಥ ಕಂಡನ ಬಡದಿನ ಒಂಜಿ ದಾಂಪತ್ಯ ಜೀವನದ ಒಂಜಿ ಪೇರ್ದಲ ಕುಪ್ಪುಡು ಬಂದಿನ ಸಂದೇಶ ಆವಡ್ ಆಹಾ ಸುರು ಏರ್ ಬರ್ರೆ ಈರು ಐದು ಬಕ್ಕ ಯಾನು ಎನ್ನ ಮಡೇನಿ ಈ ಪರೋಡು ಅತ ಆವಡ ಪೊರ್ತು ಮಲ್ಪುಂದೆ ನನ್ನ ಪೊರ್ತು ಅಂತೆಪ್ಪುನು ಗೊರು ಪೇರ್ರಿ ಬಾಜಿಲಿಡು ದಾಲವಲ್ಲೆಂಕ್ ಬಾಜೆಲಿಡ್ ದಾಲಬಲ್ಲಿ ಓಲ್ ಮರಭೂಮಿ ಇಟ್ಬಿಟ್ಟು ಸೈದಾನಿ ಅಂದ ಮಧ್ಯಾಹ್ನ ಆತ ಮದ್ಮೇದವ್ರು ಉಳಿದು ಕೂಡ ಎಂಕು ಬರಂದೆ ಬೇರನ್ನು ಪರ್ಯತ ನಾ ಓ ಒಂದು ಫಸ್ಟ್ ನೈಟ್ ಗೊತ್ತಿಲ್ಲ ತನಿಕ್ ಫಸ್ಟ್ ನೈಟ್ ಒಂದು ದಾನಿ ಭೋಪಾನ ಪರ್ದಿ ಬಾಜಿಲಿಡು ದಾಲವಲ್ಲಿ ಬನ್ಬೇಂಕ್ ನಿಜ? ಬಕ ಏತ್ ಬಾಜಿಲ ಆತನ ಗೊತ್ತುಂಡೆ ಇರೇಗ ಓ ದೇವರೇ ಮಾರ್ರೆ ದುಂಬೆ ಡಬಲ್ ಟಕ್ಕರ್ ಬಸ್ ಹಾಕಲ್ಲ ಈ ನನ್ನ ಇದ್ದೆ ಈತಿ ಬರ್ನೆ ನನ್ನ ಏತೆ ನನ್ನ ಲಗಡಿಗೆ ಬರಲ್ಲನ ದೇ ದಾದಾ ಏರ್ ಮೈಕದಾರ ಗುಜ್ಜೆ ಬೋಡೆಂಕ್ ಓ ಗುಜ್ಜೆ ಗುಜ್ಜೆ ಹಾ. ಓ ಮೂಜಿ ಕಾಸ್ತಾಯ ಗುಜ್ಜೆ ಅಂತ ಕಾಸ್ತ ಸಹಿತ ಮಾರ ಅಲ್ಲ ಸುರು ಕ್ಯಾವೆನ್ ಕೇಂದ್ರಲ್ಲ ತಾಲ್ ಗುಜ್ಜೆನಿ ಎಂಚ ಓಯ್ ಗುಜ್ಜೆನ್ ತಿಂದು ಎಂಜಿನ ಬುಲ್ಲೆ ಮುಟ್ಟ ಗುಜ್ಜೆನೇ ತಿನ್ಪಿನ ಎಂಕ್ ಗುಜ್ಜೆ ಬಂಡ ಇಷ್ಟ ಎಂಚ ಎಂಕ್ ಗುಜ್ಜೆ ಬಂಡ ಇಷ್ಟ ಓ ದೇವರ ಮಾರ್ರೆ ಆ ಗುಜ್ಜೆನಿ ತಿಂದಾನಾಗ ಏತು ಬರ್ತಾವು ನಮ್ಮ ಇನ್ನು ಫಸ್ಟ್ ನೈಟ್ ಅವು ಬಡಿಸಿ ಗುಜ್ಜೆ ತಿನ್ ಗುಜ್ಜೆಗೆ ಏನು ಬೇತೆ ಹೋಗಲ್ಕೆ ಏನಿನ ಸುಮ್ಮನೆ ಬೇಡ ತಾರೈ ತಾರೈ ತಾರಾಯ್ ತಾರಾಯ್ ನಮ್ಮ ತಿಂದ್ರೆ ಅತ್ತವು ಅವು ಕಾಲಿಂಚಿನ ದೀತಿನ ಪುಡ್ತದೆ ಹಾಗೆ ಎಂಕ್ ಇಷ್ಟ ಯಾನ್ ಅಂಚಿನವನೇ ಪುರ ತಿನ್ಪಿನಿ ಅಂದ ಹಾ. ಅವಂದು ಮೊಲೆಗೆ ಇಷ್ಟ ಅವು ಆಮೇಲೆ ಮತ್ತೆ ಅಂಜಿನೇ ತಿನ್ಪಿನ್ ತಾರಾಯ ಬೊಕ್ಕ ಇಂಜಿನ ಮತ್ತೆ ಹಾಕ್ಲಿಕ್ಕೆ ಹತ್ತುಜಿ ತಾರಾಯ ತಾರಾಯ್ ತಿಂದ್ರೆ ಅಲ್ಲಿ ಅವ ಅವು ಪಿತ್ತು ಆಯ್ತು ನೆಕ್ಸ್ಟ್ ನನ್ನೆಲ್ಲ ಏತುಂಡ ಇಟ್ಟ ಆ ಪುಡ್ಸುಂದಿನ್ ಆಪಲ್ ಅಲ್ಲ ಒಂದು ಸೆಲೆಕ್ಷನ್ ನಿನ್ನ ಗುಡ್ ಸೆಲೆಕ್ಷನ್ ಆಪಲ್ ಅಲ್ಲ ಸುರುತ್ತ ರಾತ್ರಿ ತಿನ್ನೋಡೇ ಆಪಲ್ ಐದು ಬಕ್ಕ ಗೊತ್ತಾಪಿನ ಗೊಬ್ಬು ನಾ ಒಂದು ಎಂಜಿನ ಅರಾಂಟುನು ಒರಿಯೇ ತಿನ್ರೇನ ಎಂಕುಲೊಂಡ ಬಡವಳು ದಾಳಬಲ್ಲಿ ಬಡವಳು ದಾಳಬಲ್ಲಿ ಬಡಾವಡು ದಾಲ ಬಲ್ಲಿ ನನ್ನ ಏನೆಲ್ಲ ತಿನ್ಪಾನ
ಎಂತಾದ ಅವಸ್ಥೆ ಮಾರ್ರೆ. ಸೋಕುಂಡಿ ಓ ಸೋಕುಂಡು ಸೋಕು ಬರ ದುಡ್ಡು ಕೊಡ್ತೀನಿ ಯಾನಾಗಿ ಎನ್ನ ಅಪ್ಪಂಜಿ ಮರ ಹೆಂಗ್ ಕೊಂಚ ಪೊದ್ದು ಮಲ್ತು ಪಾಡ್ದನು ದೇವರೇ ಒಂದು ತಿನ್ಪಿನೇನೆ ಇನಿ ಫಸ್ಟ್ ಹಿಡಿದ ಸುದ್ದಿ ಅಜ್ಜಿ ದೇ ಓ ಇರು ಬಾಹುಬಲಿ ತೂತಾರೆ ಎಂಚ ಬಾಹುಬಲಿ ತೂತೆ ಏ ಪಯೆ ಯಾನ್ ರಿಲೀಸ್ ಆವಡ್ದು ಬಾಹುಬಲಿ ತೂತೇನ್ ಓಲಿ ಕಾರ್ಲಾಡ್ ಕಾರ್ಲಾಡ್ ದಾತೂತಿ ನೀರು ಬಾಹುಬಲಿ ಗುಮ್ಮಟಲ್ ಬಗ್ಗೆ ಗುಮ್ಮಟ ಅತ್ತಿ ಪಿಕ್ಚರ್ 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 ಇತ್ತೆ ಫಸ್ಟ್ ನೈಟ್ಗೆ ಪಿಕ್ಚರ್ ಎಂಜಿನಕ್ಕೆ ಆ ಇತ್ತೆ ಪಿಕ್ಚರ್ ಮಿನಿ ತೂಂಡಾವ 10 ಸಾರಗೆ ಬ್ಲ್ಯಾಕ್ ಇಡ್ 10 ಸಾರ 20 ಸಾರ 80 ಸಾರ ಈ ಒಂದೇನು ಪತ್ತ ಅನ್ಬೋದು ಬ್ಲ್ಯಾಕ್ ಈ ಬಾಹುಬಲಿ ತೂ ಹೊಡೆದ ತಂಬೋದು ನಮ್ಮ ಬಾಹುಬಲಿ ತೂಪಿನ ಮುಡ್ಚಿ ಮೂಲು ಸಾರಗಮ್ಮ ಬಸದಿರಿ ಬೆದ್ರಾಡು ಒಂಜಿ ಚೋಟಾ ಬೈದನ್ಗೆ ಬಾಹುಬಲಿ ಚೋಟಾ ಅವೆಂತುಕ ಪೋಯ್ ಆವ ದೇ ಓ ದೇ ಎನ್ನ ಫ್ರೆಂಡ್ ಮುರನಿ ಕರೆಕ್ಟ್ ಜ್ಯೋತಿ ತಿಗದಿತ್ತೊಲಿಯೇ ಒಂದು ಫಸ್ಟ್ ನೈಟ್ ಕೊಂಡ ಒಂದು ಅಂಗಿದಡೆ ಬರ್ತನು ಜ್ಯೋತಿ ತಿಗದಿತ್ತಲು ಜ್ಯೋತಿ ಒಂಜಿ ಕಾರ್ಗೆ ತಂದೊಲಿಯೇ ಕಾರ್ಗೆ ತನಡಿ ಒಂಜಿ ಕೋಟಿದ ಆಲ್ ಕಾರ್ಗೆ ತನಡಿ ಏನ ಅಂಗಿಗೆ ಒಂಜಿ ಕೋಟಿದ ಕಾರಿಯೇ ಕೋಟಿ? ನೇ ಎಂಗ ಅಂಚಿನನೆ ಕಾರ್ ಬೋಡಿಯೇ ಏಕೆತ್ತ ಒಂಜಿ ಕೋಟಿದ ಮೂಲು ಮಂಚನೇ ಬೈದಿನಿ ಬಾಡಿಗೆದ ಒಂಜರ ಸಾರ ದಿನಕ್ಕೂ ಮೂಲು ಒಂಜಿ ಕೋಟಿದ ಕಾರ್ಗೆ ಪೋತಾರ ಮಾರ ಅವು ಇತ್ತೆ ದಯಾಗಿ ಜ್ಯೋತಿ ಅತ್ತ ಜ್ಯೋತಿಯನ್ನ ಬಾರಿ ಮಲ್ಲ ದೋಸ್ತ ಅಲೆಗೆನ್ನ ಗುರ್ತುಂಡು ಆಲೆಗೆಲ್ಲ ಗುರ್ತುಂಡು ಆಲ ಅಮ್ಮಗೆಲ್ಲ ಗುರ್ತುಂಡು ಆಲ ಮೆಗ್ದಿಗೆಲ್ಲ ಗುರ್ತುಂಡು ಆಲ ಫಲಿಗೆಲ್ಲ ಅಲ್ಲಂಚ ಗುರ್ತೇರಿಗ ಎನ್ನ ಕ್ಲಾಸ್ಮೇಟ್ ಅತ್ತ ಅಲೆ ಯಾನ್ ಲಾಭ ಒಟ್ಟಿಗೆ ಮಾರನಿ ಗಾಡಿ ಒಟ್ಟಿಗೆ పోయిನಿ ಆ ಕಾರಣ ನಂಗೆ ಒಂಜಿ ಕೂಟಿದ ಕಾರ್ ಕೊಂಡು ಹೆಂಚಪುಡು ಒಟ್ಟಿಗೆ పోదు ತಿರುಗಿದು ಐದೊಕ್ಕ ಬೀಸೋಡ್ ಮುಟ್ಟ పోదు ಅಲ್ತದ ಜಂಗ್ಲಿ ಬೀರ ಬರ್ತಿಂದ ಗೊತ್ತಂದ ಅವ್ಳು ಟಾಲ್ ಗೇಟ್ ಕಟ್ಟ ಕಾಸುತ್ತೆ ಜಾಸ್ತಿ ದೇ ಮುರನಿ ಮಾರ್ಕೆಟ್ ಇಡುಲ್ಲಂಡತೆ ಮಾರ್ಕೆಟ್ ಇಡು ಸರತನ್ನ ಬೊಡೆದಿ ಮಮ ತಕ್ಕ ತಿಕ್ಕಿಯರಿಯೇ ತಿಕ್ಕಿಯರಾ? ಅರೆ ಗೀತುದ್ದದ ಈತ್ ಮಲ್ಲ ಏನ ತೆಗಿನಿ ಚೈನಿಯೇ ಶೈನ್ ಹಾ ದೇವರೇ ಮಾರ 30 ಲಕ್ಷದ ಒಂದು ನಿನ್ನ ಅಪ್ಪೆ ನಮ್ಮೆಲ್ಲ ಒಂದೇ ಕೇಂದ್ರ ಬಂತೀರ ಸುರು ಬೇಟೆದ ಹಾಲ ಬಂತೀನಿ ಅಜ್ಜ 30 ಲಕ್ಷದ 30 ಲಕ್ಷದ 6 ಮಂದಿಲ ಕಂತು ಮಾಡ್ಯಾರ ಮಾರ ಏನಂತ ಕಂತು ಬಾಡು ಈ ಹಂಗಿದೆ ದೇ ದೇ ಇರು ವಿಜಯಣ್ಣನ ಇಲ್ಲು ತೂತಾರೆಯೇ ಶಾಡೆಗೆ ಪಪಾಯ ಮಾರದಿ ಮೂರನಿ ಪೋತಿನಿಯೇ ಅಂದ ಮೂಜಿ ಕೋಟಿದ ಇಲ್ಲು ಮೂಜಿ ಕಂತು ಹಾ ಹೇಗಿದ ನೋಡುತ್ತೆ ಬಾರಿ ಶೋಕದ ಇಲ್ಲು ಅಂದ ಎಂಗ ಅಂಚೀನನೆ ಒಂಜಿ ಇಲ್ಲ ಒಡಿಯೇ ಅಂಜಿನ ಇಲ್ಲಡ ಅವನ್ನ ಆರ್ನ ಇಲ್ಲ ಪೋಪಿನಿ ಅಂತ ಒಂಜಿಲ್ಲದ ಪಟಕೆ ಪುನು ಅವೇನ್ ಬೇಕಾ ಜರಸ್ಗೆ ನಮ್ಮ ಇಲ್ಲ ಪತ್ತ ಅವೇ ಇಲ್ಲ ನಮ್ಮ ಇಲ್ಲ ಲಾಪನು ಗಡಿ ಬಿಡಿಸಿ ಅವೇ ಇಲ್ಲತ್ತ ಈ ಹಂಗಿ ಇದ್ರ ಕರ್ಮನೆ ಅವು ಗೆತ್ಕೋರ್ ಪೂಜಾರ ಒಂದು ಗೆತ್ಕೋರ್ ಪೂಜಾರ ಬಗದಾಗೆ ನೀರೇನ್ ಮದ್ಮೆ ಅವಡು ಅವು ಗೆತ್ಕೋರ್ ಪೂಜಾರ ಒಂದು ಗೆತ್ಕೋರ್ ಪೂಜಾರ ಬಗದಾಗೆ ನೀರೇನ್ ಮದ್ಮೆ ಅವಡು ಹೌದಾ ನಿಮ್ಮ ಅಪ್ಪನ ಮದ್ದ ಮೇಲೆ ಅಪ್ಪನ ಖಾಲಿ ಸುರುಕು ನೇನೆ ಗೆದ್ದು ಬೇತಾಲ ಗೆತ್ತುಕೊಡ್ರ ಚಂದ ಬೇಜಾರು ಮಲ್ಪಡ್ಸಿ ಬೇಜಾರು ಮಲ್ಪಡ್ಸಿ ನಿಕ್ಕೆ ಗಡಿಬಿಡಿ ಮಲ್ಪಡ್ಸಿ ನಮ್ಮ ಸುಂದರ ನಮ್ಮ ಅಂಡೇಲಿ పోయి నేను అండేలు తోపే అండేలు కావన్నా ಅಂಡೇಲ್ ಇದಾಗೆ ಅಂಡೇಲ್ ಮೂಲೆ ತೆಯ್ಯಪ್ಪು ಅಂಡೇలు మూలತ್ತು ಮಸ್ತ್ ಕಿಲೋಮೀಟರ್ ದೂರ ಅಂಡವು ಅಂಡೇಲ್ ಮುಲ್ಪನೆ ಪುನು ಅಂಡೇಲ ತವ ಏನ್ ಹೇಳ್ತಾರೆ ಅವು ಅಂಡಮಾನ್ ಅದೇ ಅಂಡಮಾನ್ ಅಂಡಮಾನ್ నేను ಅಂಡಮಾನ್ ಲಿದಂ ಪೋಪೆ ನಮ್ಮ ಅಲ್ಪ ಬೋರ್ತಿನಾತ್ ಫಾತಿರ್ಗ ಇತ್ತೆ ಫಾತಿರ ಬಿಡ್ಸೋದಂಜಿ ಗಂಟೆ ಒಂಜಿ ಗಂಟೆ ಖರೀದಿ ಬರಬ ಏರ್ ಹಲೋ ಏರ್ ಲಕ್ಷ್ಮಿ ಶೆಟ್ಟಿ ಕಿತ್ತೆ ನನ್ನ ಫ್ರೆಂಡ್ ಲಕ್ಷ್ಮಿ ಲಕ್ಷ್ಮಿ ಕಡೆ ತೋಜೋಡು ಜಪ್ಪರಣೆ ಬಿಡ್ತು ಚಂದ ಅಲ್ಲ ಭಾದ್ರ ಆಯ ಪಾಪ ಉಂಡು ಉಜ್ಜೆ ಇದೆಯಲ್ಲ ಏರ್ ಗೊತ್ತಿಯಾ ಉಂಡಿಯಾ ಹೆಂಗಿನ ಬುರೋಂದುಂಡು ಪೇರ್ ಮಾಡಿದ ಲಕ್ಷ ಹಾ ಎಂಜಿನ ಉಂಡಿಯ ಪೆತ್ತ ವೈದ್ಯನ ಇಡೆ ಮತ್ತೆ ಕುಲಿಯರ್ ಗೊತ್ತಾಗುತ್ತೆ ಕೆಳ ಜಾಗ್ರತೆ ಹಾಕಿ ಎಡವಿನಿ ಹಾ ಕಾರ್ ಹಿಡ್ದು ಮಂಚ ಬಾಡಿಗೆ ಕಂದಿನ್ಗೆ ಕಾರ್ ಒತ್ಕೊಡ್ತೀನಿ ಮಂಚ ಬಾಡಿಗೆ ದುಡ್ಡು ಬರ್ಬೇಕು ಧರ್ಮಗ ಒಂಜಿ ಪುಡ್ಸ್ ಒಂಜಿ ಕಂದುಂಡಿಯಾ ಬೆಲಕೈನಿಯಾ ಅವಲ ಕುರಿ ಪೋತುಂಡು ನಾ ಇಲ್ಲ ತಿನ್ನಂದು ಎಂಜಿನ ನಾ ಇಲ್ಲ ದಿನ ಅಂದು ಸುರು ಬತ್ತಿ ಬಟ್ಟಿ ಕೇಂದಿನ ಅವೇನೆ ಎಂಗಿ ಬೆಲಕಾಯಿ ಓಡುಂದು ಹಾ
ಎಂಜಿನ ರೇಯಾ ಹಾ? ನಿನ್ನ ಕಣ್ಣನೆ ಒನಸು ಮಲ್ತೀರಯ್ಯ ಆಯ ಒನಸ್ ಸ್ವಲ್ಪ ಪಂದ್ಯ ಸಾದಿ ಪೋವೇನ ಕಂಡನೆ ಉಂಡೆ ನಂದು ಈಗ ಆನದೇ ಆಗಿ ನಿಕ್ಕು ಸುದ್ದಿ ಜೆತ್ತಿರಯ್ಯ ಜಪ್ಪಂದು ಸಾದಿ ನಮ್ಮ ಜಪ್ಪಗ ಬಲಯ ಕುಲ್ಲಿ ಇರು ಗೇಸ್ತಲ ಉಂಟಿನಿ ಮನ್ಪತಿ ಕುಲ್ಲೋಡ್ ಬನ್ನ ಕೇನುಜಾ ದಯಾ ನಿಕ್ಕೆ ಅನ್ ಬಕ್ಕ ಕಾಲ್ ಮಲ್ಪೇವಾ ಎಂಜಿನ ಬಕ್ಕ ಕಾಲ್ ಮಲ್ಪುನಿ ಡಿ ಎಂಜಿನ ಬಕ್ಕ ಈರು ಮಲಮಲ ಪಾತಿರ್ ಬರತೆ ನಾನೆ? ಮಲಮಲ ಪಾತಿರ್ ಬರದೆ ನಾನೆ? ಆಲ್ ಖಾಲಿ ಜಪ್ಪುನ ಮಂಚೋಗೆ ಎತ್ತು ಕೊಡ್ತೀನಿ ಗೊತ್ತು ನೀರಿಗೆ ಏತಿ? ಏತ್ ಕೊಡ್ತೀನಿ ಗೊತ್ತುಂಡೆ ಏತಿ? 16 ಲಕ್ಷ 16 ಲಕ್ಷ ನಮ್ಮ ಜಪ್ಪುನ ಮಂಚಾಗೆ ಎತ್ ಗೊತ್ತುಂಡ ಏತು? ದಿನಕ್ಕೂ ಒಂಜರ ಸಾರ ಸಮ ಲೆಕ್ಕ ಪಾಡು ಒಂಜರ ಸಾರ ಲೆಕ್ಕ 30 ದಿನಕ್ಕೆ ಏತಂದ್ರೆ 45 ಸಾರ ಬಾಡಿಗೆಗೆ ಓ? ಬಾಡಿಗೆ ದತ್ತೆ ಬಾಡಿಗೆ ಗಂಡ ಎಲ್ಲೇ ಕೊಡ್ತ ಮಾತ್ರ ಬಾಡಿಗೆ ಕೊಡ್ಜಿನ ಮೂಲ ನಡ್ತಂದೆ ಪೂಜೆ ಬಾಡಿಗೆ ಲೇ ಅಪ್ಪನ ವರ್ಷಗಮಗೆ ಏತಂದ್ರೆ ಲೆಕ್ಕ ಬಾಡು ಆನ ಮಂಚ ಮಲ್ಲನ ನಮ್ಮ ಮಂಚ ಮಲ್ಲನ ಲೇ ಈರು ಪಾತೆರೆ ಮಲಮಲ ಪಾತೆರ್ ಬರತೆ ನಾನೆ? ನಮಕ್ ಪಾಡರೆ ಎಂಜಿನ ಪಾಡ್ಯಾರ ನಮಕ್ ಪಾಡರೆ ಬಾಕಿಲುಂಡಿ ನಮಕ್ ಸಮ ಉದ್ದ ಹೋಯ್ತು ಬನ ಮನ ಪಾಡ್ಯಾರ ಬನ್ನಾಗ ಇಜ್ಜ ಹೌದು ಲ್ಯಾಪ್ಟೆ ಬತ್ತದ ಪೋಪಿನಿ ದಾನೆ ಅಂಡಿ ಅದಾಗಿ ಸೀರೆ ಹಾಕನೆ ಮಾಡೋದು ಯಾಕೆ ಒಂಜಿ ಈ ನೆಕ್ಕು ಡ್ಯಾಸ್ ಹೈಪ ಮಾರ ಮದ್ರಾಡು 1 ಗಂಟೆ 2 ಗಂಟೆ ಬಿಟ್ಟಲ್ಲ ಫೋನ್ ಅಪ್ಪ ಸಂಜೆ ಬಂದು ಮಾರ ಏನೋ ನಂಗೆ ಮೊದಲೇ ಮಲ್ಬಾರ್ದು ಇದು ಮಾತ್ರ ಖರ್ಚು ಮಾಡ್ತದೆ ಅವ ಅಂಜಿ ವಾ ಒಡೆ ಫೋಯರ್ ಮಾರ್ರೆ ಎಂಚಿನ ಅವಸ್ಥೆ ಏನೇ ಬೋಟೆ ದಾದ ಬೇ ದಾದ ಏನಿದೆ? ಬೊಬ್ಬೆಗೆಂಡಿ ಬೊಬ್ಬೆಗೆಂಡಿ ಪೊನ್ನುಡೆ ಅಲ್ಲಿ ಬಬ್ಬೆದಿ ನೀರು ನಾನು ಎದಿರಿ పొన్నకు దాని వెళ్తావే ఏరి? పాపం తాదుమే ಏನ್ ಕಾಲ ಮಾಡ್ತಾರೆ పొన్ను బొబ్బె కూడా పారనులై ಎಂಚಿನೇ ಅಪ್ಪ ಬರೋದು ಬೊಬ್ಬೆ ಮಾಡೋದು ಅಂಜಿ ಬಾಬು ನಮ್ಮ ದಾದ ಮಾಡ್ತವೆ ಯಾ- ಇದು ಒಡೆಬಲ್ಲೆ ಓಲಲ್ಲಿ ತಂಡಸ್ ತೊಲೈపోతుంది ಮಾರ್ರೆ ತಂಡಸ್ ನೀರುಂಡು ಅಂಜೆ ತಂಡಸ ನೀರುಂಡು ఉండా? నీరుండు మే నీరుండు అటుమే చాలా హెచ్చుకే మల్తానమ్మే యాందల మల్తాను? అయితే ఓలలాలి ದಾದ ಮಲ್ತಾನೆ గొప్ప సంఖ్యరాంది మార పోయారా బక పప్పన ఫోను పప్పన ఫోన్ పప్పడే ಅದಕ್ಕೇಂತಿ ಅವುಂಡು ಉಂದುಂಡು ಬಂಡರದೆ ಇದ್ದದಾದೆ ಅರಡ ದಾಲಜಿ ನಮೆ ಅವು ಇದ್ದಾನಿಂದ ಏನ್ ಬನ್ನಿ ಉಂಡು ಬಕ ಅಲ್ಲ ಪೆಲಕ ಇಂಡು ತಾರ ಇಂಡು ಪರ್ನುಂಡು ಅಲ್ಲ ಪುರ ಚಿಮಿನಿ ಚಿಮಿನಿ ಬಕ ಏನ ಬನ್ನಿ ಏರ್ಕಿಂದ ದಾಲ ಬನ್ನಿ ಏರ್ ಬನ್ನಿ ಏರ್ ಪೂರಂಡ ದಾಲಜಿ ರೆಡ ದಾಲಜಿ ನಾ ಒಂದಿನ ಅವು ಬನ್ನಿ ಲಿವರ್ ಕೈಯ ಹಾರ್ಟ್ ಕೈ ಅವತ್ತೊಂದು ಯಾಂದದು ಅನ್ಕೊಡು ಇಂದ ಇಂದ ಈ ಸುರು ಇಂಚೆನೆ ಮಾತಿರಿಗಳ ಸುರು ಮಸ್ತ್ ಆಸೆ ಪುನು ಅವು ಓಡು ನಾ ಎನ್ನ ಮಗಟ ಮಾತ ಉಂಡು ಈ ಗಡಿಬಿಡಿ ಮಲ್ಪಚ್ಚೆ ಮೊಲಮ್ಮಿ ಇಮನಮ್ಮಿ ಇಮರ ದಾಡ ಎತ್ತಿನ ಕರ್ಮ ಎತ್ತಿನ ಆಡ ಖಾಲಿ ಒಂಜಿ ಲ್ಯಾಂಬಿ ರಿಕ್ಷಾ ಎತ್ತಿನ ಆ ಲ್ಯಾಂಬಿ ರಿಕ್ಷಾ ಬತ್ತೊಂದು ಕರೆಕ್ಟ್ ತರೆಕ್ ಹೋಯ್ ಆಡ ದಾಲತ್ಜಿ ಅವ ಬೊಕ್ಕ ಕಂಟಿನ್ಯೂ ಮಲ್ಪೋನು ಎಂಚಿನ ಅವಸ್ಥೆ ಒಂಜಿ ಒಂಜಿ ಪನ್ನೆ ಕೇರು ಜಲ್ದೆ ಈ ರೋಜ್ ಹೆಂಗ್ ಮದ್ಮಲ್ ನಮ್ಮ ಈ ವ್ಯಾಪಾರ ಅಮಸರ ಮಲ್ಪಚ್ಚಿ ನನ್ನ ಗಡಿ ಬತ್ತಾಡ ಜಾಗ್ರತೆ ಗಡಿಗಡಿ ಬರ್ಪಚ್ಚಿ ದಾಲ ಎತ್ಕೆ ಮಲ್ಪಚ್ಚಿ ಬರ್ಪೇನೆ ಅವ ಚಿನ್ನ ಈ ದಾದ ಮಾರ ಇದೆ ನಮ್ಮ ಅವು ಮಾತ್ರ ಇತ್ತಿನೇ ಅವೇನ್ ಮಾತ್ರ ನಮ್ಮ ಇತ್ತೆ ಫಾತಿರದಲ್ಲಿ ನಮ್ಮ ಕವಾತಿರ್ಗೆ ನನ್ನೆಲ್ಲ ದಿನ ಉಂಡು ಐದು ಮಕ್ಕ ಎತ್ತಲ ಫಾತಿರಲಿ ಎಂಕೀರ್ನೊಟ್ಟು ಸಂಸಾರ ಮಲ್ಪರಿಜ್ಜಿ ಎಂಕೀರ್ನೊಟ್ಟು ಸಂಸಾರ ಮಲ್ಪರಿಜ್ಜಿ ಈ ರಾತ್ರಿಗೆ ನೋಡು ಗೊಬ್ಬರ ಹೋಯ್ತೇನೆ ಇಡೆಗೆ ಇರಡ ದಾದುಂಡಿ ಇರಡ ಅಂತಸ್ತುಂಡ ಕಾರುಂಡ ಬಂಗ್ಲೆ ಉಂಡ ಇನಿ ಯಾನಿರೊಟ್ಟು ಸಂಸಾರ ಮಲ್ಪುನು ಎಲ್ಲೆ ಇಂಕ್ ಬಾಲೆ ಆಪಿನಿ ಬಕ ಎನ್ನ ಈ ಫಿಗರ್ ಹಾಳಾಪಿನಿ ಒಂದು ಪುರ ಬರ್ಚಿ ಎಂಕೀರ್ನೊಟ್ಟು ಸಂಸಾರ ಮಲ್ಪರೆ ಇಜ್ಜಿ ದಾದ ಫಾತಿರೋ ಮಾರ ಇದೆ ಈತ ಖರ್ಚು ಮಲ್ತದ ಸಾಲ ಮೂಲ ಮಲ್ತದ ಎನ್ನಪ್ಪ ಹೆಂಗ್ ಮದ್ವೆ ಮಲ್ತೇರಿ ಮದ್ವೆ ಅಂತ ಮಧ್ಯಾಹ್ನ ಆಡು ಇದು ರಾತ್ರಿ ಫಸ್ಟ್ ನೈಟ್ ರೀ ಏನಿನ ಹನ್ಪೈ ನಿಕ್ಕ ಸಂಸಾರ ಮಲ್ಪರ ನಿಕ್ಕ ಎಂಜಿನ ಬರ್ಚ ಜೋಕುಲು ಬರ್ಚ ನಿನ್ನ ಹೊರಲು ಬೋಪಡ ಬಕಡೇಗಿ ನನ್ನ ಮದ್ಮೆ ಏನಿಯಾ ಬಕಡೇಗಿ ನನ್ನ ಮದ್ಮೆ ಆತೀನಿ ಓಲೋ ಕುಕ್ಕನ ಮಾರಸ ನಾವೇನಿ ಮದ್ಮೆ ಹೊಡತ್ತ ಐಟಿ ನಿಕ್ಕ ಸಂಸಾರ ಮಲ್ಪರ ಆಪುಜಿ ಬಾಕಿ ಜಟ್ಟ ನಿಕ್ಕ ಸಂಸಾರ ಮಲ್ಪಲಿ ದಯಗೊಬ್ಬ ಮಾರದೆ ವರಿಯನ್ನ ಜೀವ ನೋಡು ದಯಗೊಬ್ಬ ಒಂಜಿ ಮನುಷ್ಯಗ ಒಂಜಿ ಮದ್ಮೆ ಮನ್ನ ಒಂಜಿ ಆಸೆ ಪುಣ ಗೊತ್ತಂಡೆ ಆನಾವಾಡು ಪೊನ್ನಾವಾಡು ಅಗಲೇ ಒಂಜಿ ಮದ್ಮೆದ ದಿನ ನಿಗಂಟಾಯಿ ಬಿಟ್ಟಿಗೆ ಮಸ್ತೇ ಆಸೆ ನಕಲ್ ಪಡೆವೇರು ಆಂಡ ಈ ಏನ ಮಲ್ಪ ಆಲೋಚನೆ ಮಲ್ಪ ಮಾರದೆ ನಿನ್ನ ಅಪ್ಪೆಲ ಒಂಜಿ ಪೊನ್ನೆ ನಿನ್ನ ಅಪ್ಪೆ ನಿನ್ನ ಅಮ್ಮ ನಾನಿ ಮದ್ಮೆ ಆದಿ ಫಸ್ಟ್ ನೈಟ್ ಗಿಡಕ್ಕೆ ಬಂದಾಗ ಈ ಆಲೋಚನೆ ಮಲ್ದೋಡು ಹಾ ಎನ್ನ ಅಪ್ಪೆಲ ಆನಿ ಇಂಚೆನೆ ಪಂತುವೆರುನ್ನಾಂಡ ಈ ಪುಟ್ಟೆರೆತ್ತಲ ನಿನ್ನ ಅಪ್ಪಲ ಆನೆ ಎಂಚನೆ ಪಂತಿವರಿಂದ ಅಂಡ ಎನ್ನ ಪೊರ್ಲು ಪೋಪುಂಡು ಎಂಕ್ ಜೋಕುಲು ಬಡ್ಸಿ ಯಾನು ಸಪ್ಪುರಾಪೆ ಅಂಚ ಪಂತಿವರುಂದ ಈ ನಿನ್ನಡಿ ಫಸ್ಟ್ ನೈಟ್ ಬರ್ರೆತ್ತನ ಎಂಕ್ ಈತ ಖರ್ಚು ಮಲ್ಪರೆತ್ತನ ಈತ ಮಾತ ಪಾತೆರ್ರೆತ್ತನ
ಆಲೋಚನೆ ಮಲ್ಪು ಎನ್ನಂಚಿನ ಒಂಜಿ ಆನನು ಈ ಇಂಚ ಮಲ್ಪರೆ ಬಲ್ಲಿ ಆಲೋಚನೆ ಮಲ್ಪು ನಿನ್ನಂಚಿನ ಪೊನ್ನುಲು ಮಸ್ತ ಉಲ್ಲೆರ್ಗೆಲ್ಲ ಕೊಡು ಮಸ್ತ ಉಲ್ಲರು ಈತ್ ಖರ್ಚು ಮಾಡ್ತದೆ ಎಲ್ಲ ಕಾಂಡಿನ ಡೈವಾರ್ಸ್ ಓಡ ಒಂದು ಮದ್ಮೆ ನಾಲ್ಕು ಗೋಡೆದ ನೋಟು ಈತ ಬಂದ ನೋಡುಲ್ಲ ಅಂತ ಪನ್ಪಿನ ಅವನಿಕ್ಕೆ ಆಲೋಚನೆ ಎನರ್ಜಿ ಕಾರ್ ಕೊರ್ಲೆ ಅವು ಕೊರ್ಲೆ ಉಂಡು ಕೊರ್ಲೆ ಒಂದು ಬಾಲೆ ಉಂಡು ಓ ದೇವರ ಬಾರಿ ಖುಷಮ್ಮ ಬಾಲೆ ಉಂಡು ಆನಾ ಬೊನ್ನ ಒಂದು ಬಾಲೆ ಉಂಡು ಬೊನ್ನ ಆನಂಬೆ ಚೂರು ಕೊರು ಮೀ ಪತ್ ಕನ್ಪೆ ಬಾಲೆ ಉಂಡು ಮೀ ಪತ್ ಕನ್ಪೆ ಲೇ ಏನನೋರ ಮೀ ಪತ್ ಕನ್ಲೆ ಅಲ್ಲಮ್ಮ ಇದಾ ಕುಸರ ಬಾತಿರು ಬಾಲೆ ತಮ್ಮಗಟ್ಟ ಉಂಟುನುಂಡು ಇರೆ ಗೋ ಬಾಲೆ ಬೋಡು ಇತ್ತೆ ಬಾಲೆ ಬೋಡುಮೆ ಗೋ ಬಾಲೆ ಬೋಡು ಆನ್ ಲಾವ್ ಬೊನ್ನ ಲಾವ್ ಲೇ ಬೊನ್ನ ಅನ್ನೋದು ಕನ್ಲೆ ಇಂದಮೆ ಕುಸಲ್ ಬಾತಿರಕ್ಕೆ ಒಂದು ಬಾಲೆ ಉಂಡು ಓದಿ ಬಾಲೆ ಉಂಡಿ ಬಾಲೆ ಕೊರುಮೆ ಬಾಲೆ ಬಲ್ಪುನ್ ಮಾರ್ರೆ ಹೋಗ ಬಾಲೆ ಬಲ್ಪುನ್ ಅಂತ ಕರ್ದಿಂಚಿ ತಮ್ಮಗಟ್ಟ ಉಂಟುನುಂಡು ಏ ಮೊಬೈಲ್ ರಿಂಗ್ ಆಪಿನ್ ಎಕ್ಸ್ಪೆಕ್ಟ್ ಮಂತಿನಾತೆ ಎಡ್ಡೆ ಇತ್ತಲ್ಲ ವಾವ್ ಅವಳ ಸುರುತ 5 ನಿಮಿಷ ವಾಸ್ ಫ್ಯಾಂಟಾಸ್ಟಿಕ್ ಶೋ ಕುದುಬೋಡು ವೆರಿ ಬ್ಯೂಟಿಫುಲ್ ಪ್ರತಿ ಒಂಜೈಟ್ ಪಂಚಿತ್ತು ಪ್ರತಿ ಒಂಜಿ ಫ್ರೂಟಡ್ ಒಂಜಿ ಪೆಲಕಾಯ ಆವಾಡು ಒಂಜಿ ತಾರಾಯ ಆವಾಡು ಕುಕ್ಕುದ ಇರೇಟ್ ಆವಾಡು ಪ್ರತಿ ಒಂಜೈಟ್ ಜೋಕ್ ಇತ್ತಂಡೆ ಇದನ್ನ ಆ್ಯಕ್ಟ್ ಲಾಯ್ಕ್ ಆತಂಡು ಮತ್ತು ನನಗೆ ಜನಗಳು ಒಂಜಿ ಪನೋಡು ನಮ್ಮ ಬಾಕಿ ತಂಡದಾಗ್ಲೇ ನಿಖಲ್ ಒಂಜಿ ತುಲೆ ಏತು ಎಫರ್ಟ್ಸ್ ಮಾಡ್ತಾರೆ ಒಂಜಿ ಆ್ಯಕ್ಟ್ ಮನ್ಪರೆ ಆತ ಲಾಯ್ಕ್ ಸೆಟ್ಟಿಂಗ್ ಮಲ್ದಾರೆ ಆತ ಬಂಗಡ ಆತ್ಮಲ್ಲ ಗುಜ್ಜೆ ಪತ್ತ ಬೈದಾರು ಅವು ಮಲ್ಲ ವಿಷಯ ಐಟ್ ಒಂಜಿ ಸೀರಿಯಸ್ ಸೋಜಿನೋ ಅವು ಸೀರಿಯಸ್ ರಿಸಲ್ಟೇ ನಿಖಲ್ನ ಶಿವನಾಗ ಇನ್ನ ಆ್ಯಕ್ಟ್ ಲಾಯ್ಕ್ ಆಂಡ್ ఓకే భారీ అడ్డ ఉంది కాన్సెప్ట్ అండ్ భారీ అడ్డ మంచ అన్న పాడి కదా ಒಟ್ಟುಡು ಬಾರಿ ಶೋಕುಡು ತಿಳಿಪಾಯರ್ ನಿಕ್ ಮಾತ ಸೇರಿದೆ ಆ್ಯಂಡ್ ಒಂಜಿ ರಿಕ್ವೆಸ್ಟ್ ನನ್ನ ದುಂಬುಗು ಇಂಚಿನ ಒಂಜಿ ಪರಿಸ್ಥಿತಿ ಪಲಕಾಯಿ ಮಾತ ಕಂಡ್ರೆ ಪೋಚಿ ಆ ಒಂಜಿ ಬಾರಿ ಮಲ್ಲ ಸಂದೇಶ ಮಾತ ಕೊಡ್ತಿರ್ಬೇಕಲೆ ಸುರುಕಾದ ಪೊಲಬು ಕೊರ್ಲೆ ನಿಗೆ ಚಂದ್ರಶೆಟ್ಟಿ ಅಶುಪ್ರ ಸುಧಾಕರ್ ರೇಖಾ ಕಿಂಚನ್ಗೆರೆ ರಾಜೇಶ್ ಕೆಂಚನ್ಗೆ ఓకే నిఖిల్ ఈ ಒಂಜಿ ಪರ್ಫಾರ್ಮೆನ್ಸ್ ಎಂಚ ಅಂದ್ರೆ ಕೇನ್ ಕಾవాలి ಸುರುಗಾದ ಡಾಕ್ಟರ್ ಶಿವ ಶರಣ್ ಶಿರ್ ರಾಜೇಶ್ ಎಕ್ಸ್ಪೆಕ್ಟ್ ಮಂತಿನಾತೆ ಎಡ್ಡೆ ಇತ್ತಲ್ಲ ವಾವ್ ಅವಳ ಸುರುತ 5 ನಿಮಿಷ ವಾಸ್ ಫ್ಯಾಂಟಾಸ್ಟಿಕ್ ಶೋ ಕುದುಬೋಡು ವೆರಿ ಬ್ಯೂಟಿಫುಲ್ ಪ್ರತಿ ಒಂಜೈಟ್ ಪಂಚಿತ್ತು ಪ್ರತಿ ಒಂಜಿ ಫ್ರೂಟಡ್ ಒಂಜಿ ಪೆಲಕಾಯ ಆವಾಡು ಒಂಜಿ ತಾರಾಯ ಆವಾಡು ಕುಕ್ಕುದ ಇರೇಟ್ ಆವಾಡು ಪ್ರತಿ ಒಂಜೈಟ್ ಜೋಕ್ ಇತ್ತಂಡೆ ಭಾರಿ ಫಸ್ಟ್ ಭಾರಿ ಶೋಕ್ ಆತನ್ ರಾಜೇಶ್ ಮಾತ್ರ ಲಾಸ್ಟ್ಗೆ ಅವೇನು ಕನ್ವರ್ಟ್ ಮಂತದೊಂದು ಸೀರಿಯಸ್ ಮಂತ್ ಮಾಡ್ಯಾರ ಅವು ಬರ್ಚಿತ್ತು ಮಾತ್ರ ಕೂಡ ಲಾಸ್ಟ್ ಒಂಜಿ ಬಾಲ್ಯದೊಂಜಿ ಪಂಚ್ ಕೊಡ್ದು ಕೂಡ ಒಂಚೂರು ಕಾಮಿಡಿ ಕಾಣತ್ತಾರೆ ಮಾತ್ರ ಸುರೂತ ಕಾಮಿಡಿ ಅವೇ ಕಂಟಿನ್ಯೂ ಆತಂಡ ಅವು ಬೊಕ್ಕಲ ಶೋಕು ಆತು ಮಾತ್ರ ನಡುಟು ಆತ ಕಾಮಿಡಿ ಬತ್ತಜಿ ಸೆಕೆಂಡ್ ಹಾಫ್ಡ್ ಚಂದ್ರಶೇಖರ್ನ ಎಕ್ಸಿಟ್ ಆಯ್ ಬೊಕ್ಕ ಆತ್ ಕಾಮಿಡಿ ಬತ್ತಜಿ ಮಾತ್ರ ಸುರುತ ವಾಸ್ ಗ್ರೇಟ್ ರಾಜೇಶ್ ಅವು ಎಲ್ಲೆಲ್ಲಿ ಈ ಪರ್ನಡ್ ಅವಾರ್ಡ್ ತಾರಾಯಿ ಪೆಲಕಾಯ್ಡ್ ಅವು ಎಲ್ಲೆಲ್ಲೇ ಇಟ್ಲ ಭಾರಿ ಪಂಚಿಡ್ ಏಕದಕ್ಕ ಮ್ಯೂಸಿಕ್ಲ ಭಾರಿ ಶೋಕ್ ಆತ್ ಇಟ್ ವಾಸ್ ಪ್ರೊಫೆಷನಲ್ ರಾಜೇಶ್ ಹ್ಯಾಟ್ಸ್ ಆಫ್ ವಾ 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 ಅಂಜನೆ ನಮ್ಮ ವಿಜಯನಾಥ್ ವಿಠಲ್ ಶೆಟ್ರ್ ದಾದಾನ್ ಪೆರಿಕೇನ್ ಗೌಲಿ ರಾಜೇಶ್ ಅಣ್ಣ ಇದನ್ನ ಆ್ಯಕ್ಟ್ ಲಾಯ್ಕ್ ಆತಂಡು ಮತ್ತು ನನಗೆ ಜನಗಳು ಒಂಜಿ ಪನೋಡು ನಮ್ಮ ಬಾಕಿ ತಂಡದಾಗ್ಲೇ ನಿಖಲ್ ಒಂಜಿ ತುಲೆ ಏತು ಎಫರ್ಟ್ಸ್ ಮಾಡ್ತಾರೆ ಒಂಜಿ ಆ್ಯಕ್ಟ್ ಮನ್ಪರೆ ಆತ ಲಾಯ್ಕ್ ಸೆಟ್ಟಿಂಗ್ ಮಲ್ದಾರೆ ಆತ ಬಂಗಡ ಆತ್ಮಲ್ಲ ಗುಜ್ಜೆ ಪತ್ತ ಬೈದಾರು ಅವು ಮಲ್ಲ ವಿಷಯ ಐಟ್ ಒಂಜಿ ಸೀರಿಯಸ್ ಸೋಜಿನೋ ಅವು ಸೀರಿಯಸ್ ರಿಸಲ್ಟೇ ನಿಖಲ್ನ ಶಿವನಾಗ ಇನ್ನ ಆ್ಯಕ್ಟ್ ಲಾಯ್ಕ್ ಆಂಡ್ ಇದನ್ನ ಆ್ಯಕ್ಟ್ ಕಂಟಿನ್ಯೂಸ್ ಹೆಂಗೆ ಒಂದು ತೆಲ್ಕೆ ಬರೋದು ಅಂಚೆ ತಿರ್ತುಗುಲ್ದು ಇರೇನು ಕೇಂದ್ರ ನಾನು ತಿರ್ತು ಓದ್ಕೊಳ್ದೆ ಅಂತ ತೋರುತ್ತೆ ಅಂಚದ ಹೆಂಗೆ ಒಂಚೂರು ಮಸ್ತ್ ಖುಷಿ ಅಂಡ್ ಇರ್ನ ಮೇಡಮ್ ಅದ್ರ ಪುತ್ರ ಹೆಚ್ಚಿನ ಸರಿ ರೇಖಾ ನಿಖಲ್ ಕೆಮಿಸ್ಟ್ರಿ ಭಾರಿ ಲಾಯ್ಕ್ ಇತ್ತು ಮೊನ್ನಾಗ ನಿಖಲ್ ಕಂಟಿನ್ಯೂಸ್ ಒಂಜಿ ಆ್ಯಕ್ಟನ್ನು ಓದ್ತಂದು ಗೊತ್ತಾರು ಶಿವನ ಪಲ್ಯಕ್ಕೆ ಸೆಕೆಂಡ್ ಹಾಫ್ ಒಂಚೂರು ಪಂಚಸ್ ಕಮ್ಮಿ ಮತ್ತೆ ಸರಾಗಬೋದಿತ್ತು ಇವ್ನ ಟೀಮ್ ಎಫರ್ಟ್ಸ್ಲ ಒಂದು ಅಮ್ಮನ ರೋಲ್ ಒಂಚೂರು ಕಮ್ಮಿ ಅಂಡು ಅಮ್ಮನ ವೇಷಲ್ ಹೆಂಗೆ ಆತ ಎಡ್ಡಾಯ್ತು ಒಂಚೂರು ಲುಕ್ಸ್ ಲೈಕ್ ಅ ಮ್ಯಾನ್ ಅಂಜಲ ಗೊತ್ತು ಅಮ್ಮಲ್ಲಕ್ಕೆ ಒಂಚೂರು ನನ್ನ ಮೇಕಪ್ ಮಲ್ತೇನೆ ಬೊಕ್ಕ ಆರ್ನಲ ಇದ್ರ ಪುತ್ತ ಸರ್ ಸುಧಾಕರ್ ಆರ್ನಲ ಡೈಲಾಗ್ ಡೆಲಿವರಿ ವಾಸ್ ವೆರಿ ಗುಡ್ ಸೊ ಸೆಕೆಂಡ್ ರೌಂಡ್ ತಕ್ಕ ಪರ್ಫೆಕ್ಟ್ ಆಗಿ ನನ್ನೆಲ್ಲ ಭಂಗ ಅಂದ್ಪೋಡು ಹಾಗೆ ಪಂಚಸಿಟ್ಟು ಒಂಚೂರು ತೆಲ್ಕೆ ಜೋರು ಬರೋಡು ಈ ಜನ ಇರ್ ಬೆಲೆ ಅಡೆಗೆ ಪಿಲ ಬಂದು ಬೋಪರ್ ಭಾರಿ ಶೋ ಕಾಂಡ್ ಇರ್ನ ಆ್ಯಕ್ಟಿಂಗ್ ಭಾರಿ ಲಾಯ್ಕ್ ಉಂಟು
ಮೇಡಮ್ನೆಲ್ಲ ಡೈಲಾಗ್ ಡೆಲಿವರಿ ಆ್ಯಂಡ್ ಎವ್ರಿಥಿಂಗ್ ನೈಟ್ ಅನ್ನ ನಮ್ಮ ಭಾರತೀಯ ಲೆಕ್ಕನೆ ಒಂಜಿ ನಮ್ಮ ಹಿಂದಿ ಕಾಮಿಡಿಯನ್ ಲೆಕ್ಕನೆ ಒಂಜಿ ಅರ್ನ ಒಂಜಿ ಕಂಟಿನ್ಯೂಸ್ ಒಂಜಿ ಕಾಮಿಡಿ ಆರ್ ಬರ್ಪುಡು ನನ್ಲ ಏನ ಲೆಕ್ಕೊಡಿ ಅವನ್ ಯೂಸ್ ಮಾಡ್ಪೊಡು ಇನ್ನ ಕ್ಯೂಟ್ನೆಸ್ ಒಂಜಿ ತೋರಪ್ಪನ ಒಂಜಿ ಐಟು ಕ್ಯೂಟ್ನೆಸ್ ಉಂಟು ಏನ ಲೆಕ್ಕನೆ ಸೊ ಐ ಥಿಂಕ್ ವೆರಿ ಗುಡ್ ಆ್ಯಕ್ಟ್ ಆ್ಯಂಡ್ ಪರ್ಫೆಕ್ಟ್ ಫಾರ್ ದ ಸೆಕೆಂಡ್ ರೌಂಡ್ ನನ್ನ ನಿಖಿಲ್ ಒಂಚೂರು ಕಾನ್ಸಂಟ್ರೇಟ್ ಮೋರ್ ಆನ್ ಪಂಚಸ್ ಆ್ಯಂಡ್ ಭಾರಿ ಶೋ ಕಂಡಿದ್ದೆ ಥ್ಯಾಂಕ್ ಯು ಸರ್ ಇರ್ನ ಲೆಕ್ಕನೆ ತಪ್ಪನೆ ಲೆಕ್ಕನೆ ಆ್ಯಂಡ್ ಭಾರಿ ಶೋಕದ ಕಮೆಂಟ್ ತೆಗಿನ ಆ್ಯಂಡ್ ವಿಜಯನ್ನೇ ಒಂಜಿ ಸಂದೇಶ ಕೊರಿರ್ದು ಅದೇ ಗೊತ್ತಾಣಿರಿಗೆ ಸರ್ ಜನಗಳನ್ನ ನಡುಡು ಕುಲ್ಲುತ್ತು ಒಂದಿತ್ತು ಆರು ನಿಜವಾಯಿನ ಪೊಲಿಟಿಷಿಯನ್ ಅದೇ ಜನಗಳನ್ನ ಒಟ್ಟು ಉಪ್ಪುನಾಗಲೇ ನಿಜವಾಯಿನ ಪೊಲಿಟಿಷಿಯನ್ ಆರ್ಲಂಜ್ ಸಂದೇಶ ಕೊರಿಯರು ಆ್ಯಂಡ್ ಬಲೆದಲ್ಲಿ ಬಲೆ ಬಣ್ಣ ಅಂಚ ಸಂದೇಶ ಆ್ಯಂಡ್ ಕಾಮಿಡಿ ಆ್ಯಂಡ್ ನಿಖಿಲ್ ಒಟ್ಟು ಸೇರಿದ ಮಾತನ್ನೆಲ್ಲ ತಿಳಿಪಾರು ಆ್ಯಂಡ್ ಇಂದು ಕಾಸು ಕೊಡ್ಕೊಂತೀನಿ ಎಂಚೊಂದು ಪಂಡ ಅದು ರಿಟರ್ನ್ ಕೊನಾರನ್ನ ದೀದ್ ಬೋಲ್ಯಾ ಓಕೆ ಪಂಡ ಅಂಚು ಪಟ್ಟೋಚಿ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ದಾನೇಜ್ ಬಿಡ್ಲೆ ಅದನ್ನ ಪರೊಂದು ಅಣ್ಣ ಬುರ್ಚಿ ಬಿಡ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಇಂಚನೆ ತೆಲ್ಪ ಒಂದು ಪ್ಲೇ ಇಡೀ ಫುಲ್ ಚಟ ಪುಡ್ದು ಬೋಲೆ ಯೂಸ್ ಆವು ಒಂದು 5 ವರ್ಷ ಕರಿ ಬಗ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಒಂದು ಚಪ್ಪಲ್ ಸರ್ ಜೋರ ಮಾತಾಡಲ್ಲ ಎಸ್ ಸರಸಕ್ಕೆ ಬಾರೆ ಸರಳ ಸನಿಹಕ್ಕೆ ಅಂಡಿ ಕೊಡ್ತು ಜಾಮಿನಿ ಸಾರಿ ಸರಳ ನಿನ್ನ ಬ್ಯೂಟಿ ಇನ್ನಿತೆ ಒಂಜಿ ಸಂಚಿನ ಮುಗಿಪು ನಂಚಿನ ಕೊಡ್ತು ಬಾಯ್ತಂడి ಸೊ ಬೇಗ ಪೋಲೆದ ತಿಂಡ್ರಂಡ ದಂಚದು ಭಾರಿ ಶೋಕಡು ತೆಲ್ಪಾರು ಆ್ಯಂಡ್ ತೆಲಿಕೆ ನನಾತ್ ಬಾಕಿ ಉಂಡು ನಾನು ಎನ್ನೆನ್ನಿದು ತೆಲ್ಪ ಓರೇ ಜೆಪ್ಪುಂಡು ಟೆನ್ಷನ್ ಅಲ್ಪಚ್ಚಿ ಆ್ಯಂಡ್ ಇನ್ನಿದೆ ಒಂಜಿ ಕಾರ್ಯಕ್ರಮ ಮುಗಿಪಿನಾಗ ದುಂಬು ಪನ್ಪುನಂಚಿನ ವಿಚಾರ ದಾದ ಪಂಡಿನ ನಾಡ ಒಂಜಿ ಕಾರ್ಯಕ್ರಮ ಆವಡು ನಾಡ ಸುಮಾರು ಜನ ಸಹಕಾರ ಕೊಡ್ತಿರಾಕ ಮಾತ ನೆಂಪು ಮನ್ಪುನಂಚಿನ ಟೈಮ್ ಖೇನ್ ಪ್ರಾಪರ್ಟೀಸ್ AK ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಅಂಚನೆ ಮಾತಾ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಇನ್ನದ ಬಗ್ಗೆ ಬರೋದು ನಾಡ 14 ಲಕ್ಷಕ್ಕೆ ಇಲ್ಲಿ ತಿಕ್ಕುನಂಚಿನ ಒಂಜಿ ಯೋಜನೆ ಉಂಡು ಐನಾತ್ ಬೇಗ ಮಾತಾ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಮೇಕ್ ನೆನ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ 14 ಲಕ್ಷಕ್ಕೆ ಒಂಜಿ ಇಲ್ಲಿ ನಿಖಿಲ್ ತೆದೊಲ್ಲೆ ಅಂಜನೆ ಸಿಟಾಡೆಲ್ ಡೆವಲಪರ್ಸ್ ಅಂಜನೆ ಅರುಣಾ ಮಸಾಲಾಸ್ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಸೊ ಇನಿ ತೆಲಿಕೆ ಈತ್ ಯಾವು ಎನ್ನೆನ್ನದು ತೆಲ್ಪಲಿಲ್ಲಡೆ ಆ್ಯಂಡ್ ಇನಿ ಯಾನಂತ ಇಲ್ಲಡೆ ಬೋಂದಿಜಿ ಮೂಲೆ ಜೊತ್ತೊಂದುಲ್ಲೆ ನೆಕ್ಸ್ಟ್ ಸಂಚಿಡು ನನ್ನ ದುಂಬದ ಸಂಚಿಡು ನನಾದ ತೆಲ್ಪುಗ ಅಡೆಮುಟ್ಟ ತೂಂದು ನಮ್ಮ ಟಿವಿ ಗುಡ್ ನೈಟ್ ವಾಟ್ ಕಾಮಿಡಿ.